ಹಲೋ, ಮುಡಾಯ್ದಕರೆ ಉಡುಪಿ ಕೊರಂಗರ ಬಾಡಿಗೆ, ಪಟ್ಟಾದಕರೆ ಕಟ್ಪಾಡಿ ಅಮ್ಮಾಡಿಗೆ. ಮುಡಾಯ್ದಕರತ್ತ 12:45 12:99 ಮುಡಾಯ್ದಕರತ್ತ ಉಡುಪಿ ಕೊರಂಗರ ಬಾಡಿ ಪಡುಮನೆ ಕರ್ಣಾ ಪ್ರಭಾಕರ ಹೆಗಡೆರ್ನ ಇರ್ಲಿಗೆ 35ನೇ ವರ್ಷದ ಭಾಗವಹಿಸದ 83 ಜತೆ ನಾವಿರ್ದಲ್ಲಿ ವಿಭಾಗದಿರ್ಲಿಡೆ 1ನೇ ಬಹುಮಾನ ಉಡುಪಿ ಕೊರಂಗರ ಬಾಡಿ ಪಡುಮನೆ ಕರ್ಣ ಪ್ರಭಾಕರ ಹೆಗಡೆರಿಗೆ. ಭಾಗವಹಿಸದ 83 ಜತೆ ಇರ್ಲಿಡೆ ಕೂಟದ 2ನೇ ಬಹುಮಾನ ಕಟ್ಪಾಡಿ ಅಂಬಾಡಿ ಬೆಳಗುಮನೆ ಕೃಷ್ಣಪ್ಪ ಕಮಲ ಪೂಜಾರಿಗೆ. 1ನೇ ಬಹುಮಾನದ ತೀರ್ಪಡೆನ ಉಡುಪಿ ಕೊರಂಗರ ಬಾಡಿ ಪಡುಮನೆ ಕರ್ಣ ಪ್ರಭಾಕರ ಹೆಗಡೆರ್ನ ಇರ್ಲಿನೆ ನಾವೆರಡು ಗಿಡ್ತಾರೆ ಒಕ್ಕಾಡಿ ಗೋಳಿ ಹಕ್ಕೇರಿ ಸುರೇಶ್ ಎಂ ಶೆಟ್ರು ಮೇರೆ ಚಪ್ಪಾಳೆಜ. 2ನೇ ಬಹುಮಾನ ಪಡೆದ ಕಟ್ಪಾಡಿ ಅಂಬಾಡಿ ಬೆಳಗುಮನೆ ಕೃಷ್ಣಪ್ಪ ಕಮಲ ಪೂಜಾರಿ 2ನೇ ನಂಬರ್ ಗಿಡ್ತಾರೆ ಮಿಜಾರ ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡ್ರು.